ಅಂಡ ಈ ಕಚ್ಚೋಡು ನಮ್ಮ ರೂಪು ನೆನಪು ಮಾಡ್ಕೊಡ ಈ ದೊಂಬುಡು ನಮ್ಮ ಮೂಲ ಬರ್ತದೆ ಬೋರ್ಡನ್ನು ಮಾಡೋಡ ಅಂಡ ಈ ದೊಂಬುಡು ನಮ್ಮ ಮಾತ ಉಂಟುದು ಈ ಬೆಲೆ ಮನ್ಕೊಡ ಅಂಡ ಇಂಚಿನ ಈ ಪರಿಸ್ಥಿತಿಗೆ ಕಾರಣದಾದ ಪನ್ಪುನ ನಮ್ಮ ಯೋಚನೆ ಮನ್ಕೊಡಪ್ಪ ಶುರುಕಾದ ನಮ್ಮ ಭಾಷೆ ಸ್ವಲ್ಪ ಅಡಿಗೆ ಬರೋದು ಬರ್ತನ ಪನ್ಪುನ ತೆರೆಯೊಂದು ಅವಿಡ್ದು ಬೊಕ್ಕ ನಮ್ಮ ನನ್ನ ತುಂಬಾಗ ನಮ್ಮ ದಾದ ಮನ್ಕೊಡು ಪನ್ಪುನ ಯೋಚನೆ ಮನ್ಕೊಡ ಪಂಚ ದ್ರಾವಿಡ ಭಾಷೆ ಪಂಡದ 32 ಭಾಷೆಯನ್ನು ನಮ್ಮ ಸರ್ಕಾರ ಗುರುತಿಸಲು ಒಟ್ಟಿಗೂ ದ್ರಾವಿಡ ಭಾಷೆಯಲ್ಲಿ 32 ಐಟು ಪಂಚ ದ್ರಾವಿಡ ಭಾಷೆಯಲ್ಲಿ 5 ಐಟು ಒಂಜಿ ಮುಖ್ಯವಾದ ಭಾಷೆ ನಮ್ಮನ್ನ ತುಳು ಭಾಷೆ ಅಂಡ ದಾದಾತನ ಪಂಡ ತುಳು ಭಾಷೆಗೆ ಪ್ರಾಧಾನ್ಯತೆ ಕಳೆಯೊಂದೇ ಬರ್ತದೆ ಸುಮಾರು ಇತಿಹಾಸದ ನಮ್ಮ ಚರಿತ್ರೆಯಲ್ಲಿ ಪೂರ ದೆತ್ತೊಂದು ಬಂದಾಗ ನಮ್ಮ ಕಳೆಯೊಂದು ಬತ್ತನ ಗುಂಡ ಪಡೆಯೊಂದು ಬತ್ತನ ದಾಲ ಇಚ್ಚು ಉದಾಹರಣೆಗೆ ಇನ್ನಿತ್ತ ಈ ಸಂದರ್ಭದ ನಮಗೆ ಮಾತಾಡಲ್ಲ ಒಂಜಿ ಮನಸ್ಸಿಡು ಬರು ದಯಗ್ ಲಿಪಿ ದಯಗ್ ಬೋರ್ಡು ನಮಗೆ ತುಳು ಲಿಪಿಟ್ಟು ಒಂಜಿ ಬೋರ್ಡು ದಯಗ್ ಬೋರ್ಡು ಪಂಡಿ ಕನ್ನಡ ಉಂಡು ಕೂಡ ಒಂಜಿ ಬೋರ್ಡು ದಯಗ್ ಅತ್ತಂದ ಇತ್ತ ಕಲ್ಪಿನ ಅಗತ್ಯ ದಾದ ಉಂಡು ಪಂಪಿನ ಓ ದಯಗಂದು ಪಂಡ ನಮ್ಮ ಸಸಾರ ಅವರ ಬಲ್ಲಿ ಪಂಡ ಬೋರ್ಡವು ಮುಖ್ಯವಾಗಿ ನಮ್ಮ ಭಾರಿ ಸಸಾರ ಆತ ವಿಷಯ ಉದಾಹರಣೆಗೆ ಶಾಲೆ ಪುರ ನಮ್ಮ ತುಳು ಪಾತ್ರದ ಫೈನ್ ಕಟ್ಟದ ನಕಲು ಒಂದು ಸುಮಾರು ಜನ ತುಳು ಪಾತ್ರೆನ ಈಗ ಫೈನ್ ಕಟ್ಟು ನಲ್ಬಾರ್ದು ಶುರುವಾಯಿತು ಸಮಾಜದ ತುಳು ಪಾತ್ರೆ ಕೊಡ್ಲಿಕ್ಕೆ ಒಂಚೂರು ತಿರ್ತದಾಯಿ ಅಂಚಿನ ಒಂಜಿ ಭಾವನೆ ಸಮೇತ ಬರ್ಪಿ ನಡಬಟ್ಟ ನಮ್ಮ ಭಾಷೆ ತಿರ್ತು ಬರುವಂತ ಅಂಡ ಐತ ಒಟ್ಟು ನಮ್ಮ ನಿರ್ಮದಾದ ಒಂದು ತುಳು ಭಾಷೆಗಳು ಅವೇನು ನಮ್ಮ ಜೋಕಲಿಗೆ ತೆರಿಪಾವುದಂತಾಗಲ್ಲ ನಮಗೊಂದು ಅಗತ್ಯ ಉಂಟು ಉದಾಹರಣೆಗೆ ಅನ್ಪಣ್ಪ ಇತ್ತ ಮೂಲ ಒಂಜಿ ತಾರದ ಮರ ಉಂಟು ನಮ್ಮ ತಾರದ ಮರತ್ತ ಮಾತ ಒಂಜಿ ವಿವರಣೆ ಕೊರೊಂದುಕೊಂಡ ಅವೇನು ನಮ್ಮ ತುಳುಟು ಮಾತ್ರ ಬಂದ್ರೆ ನಮ್ಮ ಬೋದು ಬೊಂಡದ ಅಂಗಡಿಗೆ ಬೋದು ಬೊಂಡ ಕೊರಲೆ ಬಂತ ಒಕ್ಕ ಬಣ್ಣಂಗಾಯಿ ಬೋರ್ಡು ಬಂತ ಜೋಕುಲೆಂಕ ಕರ್ಕು ಬೋರ್ಡು ಬಂತು ಉಂಡೇನು ನಮ್ಮ ಇಂಗ್ಲೀಷಿಡು ಬಂದ್ರೆ ಇಂಗ್ಲೀಷಿಡು ಬಂಡ ನಮ್ಮ ಈತ ಉತ್ತಮ ಅಲ್ತು ಬನ್ನೋದು ಅಂತ ವಲಯದ ಒಂದೇನು ಲೆಕ್ಕದ ಬರಲಿ ಕಲ್ಪನೆ ಅಂಚ ನಮ್ಮ ಸಂಸ್ಕೃತಿಯಲ್ಲಿ ಕೆಲವು ವಿಷಯದಲ್ಲಿ ಇಂಚನೆ ಮದತ್ತು ಬೋದು ಉದಾಹರಣೆಗೆ ಭಾಷೆದ ಬೆರಮೆ ಬಂತ ಕನ್ನಡ ನಮ್ಮ ಬಂತ ನಾಯಿ ಮರಿ ಹಂದಿ ಮರಿ ಕೋಳಿ ಮರಿ ಬಂಡದ್ದು ನಮ್ಮ ತುಳುಟು ನಮ್ಮ ದಾದ ಬಂತ ನಾಯಿದ ಕೂಕುರು ಕೋರಿದ ಕಿನ್ನಿ ಪಂಜಿದ ಕುರ್ಲೆ ಮುಂದೆ ಪೂರ ಇಟ್ಟು ಬೋತುಂಡು ಕೂಕುರು ಇಜ್ಜಿ ಕಿನ್ನಿ ನಮ್ಮ ಭಾಷೆನ ನಮ್ಮ ಕಳೆಯೊಂದಿಲ್ಲ ನಮ್ಮ ಸಂಸ್ಕೃತಿಗೆ ನಮ್ಮ ಕಳೆಯೊಂದಿಲ್ಲ ಅಂಚ ಇಂಚಿನ ಈ ಸಂದರ್ಭಡ್ ನಮ್ಮ ನೆನಪು ದೇವಡಾಯಿನ ಒಂಜಿ ಇನ್ನಿ ದಾಯಿಗೆ ನಮಗೆ ಈ ಪರಿಸ್ಥಿತಿ ಬತ್ತುಂಡು ಬಂತು ಸಾಧಾರಣ 14ನೇ ಶತಮಾನ ಮುಟ್ಟ ನಮ್ಮನ್ನು ತುಳುನಾಡು ಬಂಪುನ ಒಂದು ಸಪರೇಟ್ ಒಂದು ಬೇತೆನೆ ಒಂದು ರಾಜ್ಯ ಆಳುಪೇರು ಬಂಪುನ ಒಂದು ಆಳುಪ ವಂಶಸ್ಥರು ಆಳೊಂದಿರ್ತಾರೆ ಅವೆಡ್ದು ಪಕ್ಕ ವಿಜಯನಗರದಲ್ಲಿ ಬರ್ತದೆ ಇಲ್ಲಿ ತುಳು ಲಿಪಿತ ಶಿಲಾಶಾಸನಲ್ಲಿ ನಮಗೆ ತಿಕ್ಕಿದೆ 54 ಶಿಲಾಶಾಸನ ತಿಕ್ಕಿದೆ ಕನ್ನಡ ಲಿಪಿತ ಶಾಸನಲ್ಲೂ ವಿಜಯನಗರದಲ್ಲಿ ಆಳ್ವಿಕೆ ಬತ್ತಿ ಬೊಕ್ಕ ಶುರುವಾಯಿತು ಅವೆಡ್ದು ಬೊಕ್ಕ ನಮಕ್ ಮೂಲು ಕನ್ನಡದ ಪ್ರಭಾವಳಿ ಜಾಸ್ತಿ ಆಗುವಂತ ಇದು ಸೈಯೊಂದು ಬರ್ತದೆ ಬೊಕ್ಕ 14ನೇ ಶತಮಾನಡು ಬಾಸೆಲ್ ಮಿಷನ್ ದಕ್ಕಲು ಬರ್ತೀರಿ ಪೋರ್ಚುಗೀಸರು ಬತ್ತಿ ಬೊಕ್ಕ ಜರ್ಮನ್ ಬಾಸೆಲ್ ಮಿಷನ್ ದಕ್ಕಲು ಮೂಲ ಬರ್ತೀನಿ ಪದ ಅಕ್ಕಲು ತುಳು ಭಾಷೆಗೆ ಪ್ರೋತ್ಸಾಹ ಕೊರಿಯರು ಅಂಡ ತುಳು ಲಿಪಿನ ಬುಡಿಯರು ಅವು ನಮ್ಮ ತಪ್ಪು ಐಕ್ ಕಾರಣ ದಾಯಪಂಡ ತುಳುವರೆಗೂ ಪೂರ ಕನ್ನಡ ಗೊತ್ತಿತ್ತಿಲ್ಲ ಪದ ನಮ್ಮ ಕನ್ನಡ ಪೂರ ಕಲ್ತದಾಗ್ತದೆ ತುಳು ನಮ್ಮ ಕಂಚ ತುಳುವರೆಗೂ ಪೂರ ಕನ್ನಡ ಗೊತ್ತಿಲ್ಲ ಕನ್ನಡ ದಾಖಲೆಗೂ ತುಳು ಗೊತ್ತಿತ್ತು ಮಾತು ಸುಲಭಡು ನಮ್ಮ ಕನ್ನಡ ಲಿಪಿಟೆ ತುಂಬು ಕೋಯಿ ಬಂತು ಒಂದು ನಿರ್ಧಾರಕ್ಕೆ ಬರ್ತದೆ ಅಂಚ ಅಚ್ಚುಪಾಡ್ದು ಫಸ್ಟಿಗೆ ಪ್ರಿಂಟಿಂಗ್ ಸ್ಟಾರ್ಟ್ ಆನಾಗ ಅಚ್ಚುಪಾಡ್ನಾಗ ನಮ್ಮ ತುಳು ಲಿಪಿನ ಹುಡ್ದು ಕನ್ನಡ ಲಿಪಿಡ ಅಚ್ಚುಪಾಡ ಶುರು ಮಾಡ್ತದೆ ಅವೆಡ್ದು ಬೊಕ್ಕ ತುಳು ಮದತ್ತದ ಎಡೆಮುಟ್ಟ ಮದತ್ತದ ಪಂಡ 21ನೇ ಶತಮಾನಕ್ಕೆ ನಮ್ಮ ಬನ್ನೆಟ ನಮಗೆ ತುಳು ಲಿಪಿ ಉಂಡು ಬಂಡದೆ ಒತ್ತಿಜಾಂದಿನ ಮುಟ್ಟಕ್ಕೆ ಮರತ್ತು ಇನಿ ನಮ್ಮ ತುಳು ಅಕಾಡೆಮಿದ ನೆಲೆಟ್ಟು ನಮ್ಮ ತುಳು ಲಿಪಿ ರಾಜ್ಯ ಮಟ್ಟದ ಇನಿ ನಮ್ಮ ತುಳು ಲಿಪಿತ ಫೈಲ್ ಭಾರತೀಯ ಭಾಷಾ ಸಂಸ್ಥಾನ ಭಾರತೀಯ ಭಾಷೆಗಳ ಕೇಂದ್ರ ಸಂಸ್ಥಾನ ಬಂದಿದ್ದು ಮೈಸೂರು ಉಂಟು ಅಲ್ಪ ನಮ್ಮ ಲಿಪಿ ಬೋದು ಎತ್ತದಿಲ್ಲ ನನ್ನ ಒಂತ ಸಮಯದ ಕರ್ನಾಟಕ ರಾಜ್ಯ ಹಿಡಿದಲ್ಲ ನಮಗೆ ಅಧಿಕೃತವಾದ ಮಾನ್ಯತೆ ತಿಳ್ಕೊಂಡು ತುಳು ಲಿಪಿ ಅಂತ ಬೇರೆ ತುಳು ಅಕಾಡೆಮಿ ಇಟ್ಟು ಬಂತೊಂದಿಲ್ಲ ಐತ ಒಟ್ಟಿಗೂ ನಮ್ಮ
ಹಳೆಯೊಂದನೆಲ್ಲ ನಮ್ಮ ಯೋಚನೆ ಮಲ್ಪಡಾಪುದು ಈ ಸಂದರ್ಭ ಪಂಡ ಉಂಟಲ್ಲ ಗುರಿ ನನ್ನೆಲ್ಲ ಮಲ್ಲೆ ಉಂಟು ನಮಗೆ ಎಡಮನೆ ಪರಿಚಯದಾಗ ತುಳು ಸೇರೋದು ಎಡಮನೆ ಪರಿಚಯದಾಗ ಸೇರಿದು ಪ್ರಪಂಚದ ಮಹತ ವಿದ್ವಾಂಸರು ಬಂದ್ಪೇರು ನಮ್ಮನ್ನ ವಿದ್ಯಾಭ್ಯಾಸ ಎಜುಕೇಷನ್ ನಮ್ಮನ್ನ ಮಾತೃಭಾಷೆ ಡಾವುಡು ಪಂಡು ಮಹಾತ್ಮ ಗಾಂಧೀಜಿ ಅವನೇ ಪಂಡಿತ್ತು ಸ್ವಾತಂತ್ರ್ಯ ಹೋರಾಟ ಅದು ನಮಗೆ ಸ್ವಾತಂತ್ರ್ಯ ಬತ್ತಿನಪ್ಪಾಗ ವಿದ್ವಾಂಸರು ಅವೇ ಕಾರಣ ಹಿಡಿದು ಭಾಷಾವಾರು ಪ್ರಾಂತ್ಯ ಮಲ್ತೇವೆ ಒಂದೊಂದು ಭಾಷೆಗೆ ಒಂದೊಂದು ರಾಜ್ಯ ಪಂಡದು ಮಲ್ತೇವೆ ತುಳು ಭಾಷೆಗೆ ರಾಜ್ಯ ಆವಡಿತ್ತು ಅಪ್ಪಗನೆ ಅಂಡ ಬೇತೆ ಬೇತೆ ರಾಜ್ಯಕ್ಕೆ ಕಾರಣ ಒಕ್ಕ ನಮ್ಮ ಮಕ್ಕಳನ್ನೆಲ್ಲ ಒಂತೆ ಅಸಡ್ಡದ ಕಾರಣ ಹತ್ರ ನಮಗೆ ತುಳು ರಾಜ್ಯ ಆಯಿತು ಒಂದು ವೇಳೆ ತುಳು ರಾಜ್ಯ ಆಪಣುಂದಾಂಡ ನಮ್ಮ ಇನ್ನು ಈ ಪರಿಸ್ಥಿತಿ ಡುಕ್ಕೊಡಿಜ್ಜಾಂಡು ಮೂಜಿ ದಿನ ತುಂಬ ಕೃಷ್ಣ ಮಠಟ್ಟು ನಮ್ಮ ತುಳು ಲಿಪಿತ ಬೋರ್ಡ್ ಮಾಡಿನಾಗ ನಮ್ಮ ಕಲೆ ತುಳುವೇರೇ ಪತ್ರಕರ್ತರು ತಿಳುವಳಿಕೆದ ಕೊರತೆಡ ಗೋವಾ ಒಂಜಿ ಕಾರಣಡು ಕನ್ನಡ ಮಾಧ್ಯಮಲೆಡು ದಾದ ಪಾಡಿಯರು ಪಂಡ ಕನ್ನಡ ಹಿಡ್ದು ತುಂಬ ತುಳುದಾಯಗು ಕನ್ನಡದ ಉಪಭಾಷೆ ತುಳು ಪಂಡದು ಪಾಡಿಯರು ಕನ್ನಡದ ಉಪಭಾಷೆ ತುಳುವತ್ತು ತುಳು ಕನ್ನಡ ಹಿಡ್ದಲ್ಲ ದುಂಬು ಇತ್ತಿನ ಭಾಷೆ ವಿರಾಕದ ಭಾಷೆ ಕನ್ನಡ ತುಳು ಭಾಷೆ ದ್ರಾವಿಡ ಭಾಷೆ ಆದಿ ದ್ರಾವಿಡ ಭಾಷೆ ಬಂದ್ಪೇರು ತುಳು ಭಾಷೆ ತುಳು ಲಿಪಿಲ ಸ್ವಂತ ಲಿಪಿ ಪುನಂಚಿನ ನಮ್ಮ ಸ್ವಂತ ಲಿಪಿ ಉಂಟು ನಮ್ಮ ಆಯ್ತಾ ಬೇತೆ ಬೇತೆ ಇಂಗ್ಲೀಷ್ ದಾಖಲೆಗೆ ರೋಮನ್ದ ಲಿಪಿ ಅಂಡ ತುಳು ಕಂಚತ್ತು ನಮಗೂ ನಮ್ಮನೇ ಲಿಪಿ ಉಂಟು ಇಂಚಿನ ಭಾಷೆದ ಪರಿಸ್ಥಿತಿನಿ ಇಂಚ ಆತಂದು ಮೆತ್ತ ಮಧ್ಯೆ ನಮ್ಮ ಕಳೆ ಒಂದು ಪೋಯ ಇನ್ನು ಪೇಪರ್ ನಿಕ್ಕಲು ತೊಗೊಂಡಿಪ್ಪಡು ನಮ್ಮ ಒಂದು ರೈಲ್ವೆ ಮಲ್ತದ ಕೊಂಕಣ ರೈಲ್ವೆ ಮಂತನಾರು ತುಳುವೇರು ಜಾರ್ಜ್ ಫರ್ನಾಂಡಿಸ್ ಅಂಡ ಇನಿ ಕೊಂಕಣ ರೈಲ್ವೆದ ಒಂದು ಕೇಂದ್ರ ಎಂಕ್ಲೆಗೆ ಕುಡ್ಲಾಡ್ ಆವಡು ಪಂಡ ಎಂಕ್ಲಾಡ್ ದಾವೊಂದಿತ್ತು ಏತೋ ವರ್ಷ ಹಿಡ್ದು ನಮ್ಮ ಮತ್ತೆ ಬೇರೆ ಬರೋದಿಲ್ಲ ನೈಋತ್ಯ ರೈಲ್ವೆ ಒಲೆ ಬೇತೆ ಮಲ್ತಿದ್ದು ಕುಡ್ಲನ್ ಸೆಂಟರ್ ಮನ್ಪಲೆ ಬಂಡ ಅವು ಅವೊಂದಿಜ್ಜಿ ನಮ್ಮ ನಾಯಗ ಅವೊಂದಿಜ್ಜಿ ಬಾಯಿಗೆ ಇಜ್ಜಿ ಬಂಡ ನಮಕ್ಕೆ ನಮ್ಮ ಸ್ವಂತಿಕೆನೆ ನಮ್ಮ ಗುರ್ತ ನಮ್ಮ ತುಳು ರಾಜ್ಯ ಇಟ್ಕೊಂಡ ಇನ್ನು ನಮ್ಮನ್ನ ಪೂರಾ ಬೇಡಿಕೆಲ್ಲ ಆದಿತ್ತು ಅನ್ಸದು ಬಂದಿಲ್ಲ ನಮ್ಮ ದಾದಾವಡು ಬಂಡ ಇಲ್ಲಡಿ ಈ ವಿಷಯ ನಮ್ಮ ಜಾಗೃತಿ ಮನ್ಕೊಡ ಒಂದು ಕಾಲ ಬರೋಡು ತುಳು ರಾಜ್ಯ ಆವಡು ತುಳು ರಾಜ್ಯಕ್ಕೆ ಏನು ನೈಟ್ ನಮ್ಮದೆಲ್ಲ ತಪ್ಪಿಜ್ಜಿ ಅಮೇರಿಕದ ಅಂಚಿನ ದೇಶಡು 5 ರಾಜ್ಯಲಿಲ್ಲ ನಮ್ಮ ದೇಶಡು 30 ರಾಜ್ಯಲಿಲ್ಲ ಮಾತಾ ವೈಜ್ಞಾನಿಕವಾದ ಆಯ್ನಂಚಿನ ಒಂದು ಅಧ್ಯಯನದಲ್ಲಿ ಪನ್ಪ ಏತ್ ರಾಜ್ಯದಲ್ಲಿ ವಿಂಗಡಣೆ ಹಾಕೊಂಡು ಆತ ಅಭಿವೃದ್ಧಿ ಜಾಸ್ತಿ ಹಾಕೊಂಡು ಬಂದಿದೆ ಅದಕ್ಕೆ ಈ ಪಂಚಾಯತ್ ರಾಜ್ ವ್ಯವಸ್ಥೆ ಪನ್ಪುನ ಬರ್ತದೆ ಅಂಚಾದ ಹುಡ್ದು ಪೋತಿನ ತುಳು ರಾಜ್ಯ ಆವಡು ಪನ್ಪುನ ಒಂದು ಕ್ರಾಂತಿ ನಮಕ್ಕಪ್ಪಗ ನಮ್ಮ ನೀರು ನೇರ್ಲ ಪತ್ತೊಂದು ಪೋಪಿನ ಇನ್ನು ನಮ್ಮ ತೂವರ ಹಾಕೊಂಡು ನಮ್ಮ ಕರ್ನಾಟಕ ಇತ್ತು ನಮಕ್ ಗೋವಾಡು ಮಹದಾಯಿದ ಹತ್ತಿಂದ ಕೃಷ್ಣಾ ನದಿತ ನೀರದ ವಿಷಯ ನಮ್ಮ ಏತ್ ಕಾವೇರಿದ ವಿಷಯ ಏತ್ ಹೋರಾಟ ಮಲ್ತಂದಿಲ್ಲ ಅಂಡ ನಮ್ಮ ನೀರು ನಮ್ಮ ನೇತ್ರಾವತಿದ ಎತ್ತಿನಹೊಳೆ ಯೋಜನೆ ಪಂಡಿದ್ದು ನಮ್ಮ ನೀರನ್ನು ಪತ್ತೊಂದು ಪೋನಾಗ ನಮಗೆ ದಾಲ ಗೊತ್ತಿತ್ತು ನಮ್ಮ ಇದ್ರ ಬಗ್ಗೆ ಅವೇರ್ನೆಸ್ ಇತ್ತು ದಾಯಕ ಉಂಟು ನಮ್ಮಟ ತುಳುನಾಡು ಪಂಪುನ ಒಂದು ಕಲ್ಪನೆನೇ ಇಚ್ಚಿ ನಮ್ಮ ನಾಡು ಪಂಪುನ ಕಲ್ಪನೆ ನಮ್ಮ ಕೈಡ್ದು ಬೂರ್ದು ಕೊಟ್ಟು ಅಂಚಾದ ನಮ್ಮ ಕಳೆ ಒಂದನೇ ಜಾಸ್ತಿ ಸರ್ಕಾರಿ ವ್ಯವಸ್ಥೆಡು ತುಳು ತಕ್ಕಲಿಜ್ಜರು ಗೌರ್ಮೆಂಟ್ ಆಫೀಸ್ ಇಜ್ಜರು ಒಮ್ಮೆ ಹಾಸ್ಪಿಟ್ಲ್ ಹತ್ತಿಂದ ಸರ್ಕಾರಿ ಜಾಗಕ್ಕೆ ಹೋದ ನಮ್ಮ ಇನ್ನು ಕನ್ನಡಡಿ ಪಾತ್ರೆ ತುಳು ಪಾತ್ರೆಂಡ ಅರ್ಥ ಪೂಜೆ ಹಳ್ಳಿ ದಕ್ಕಲು ಬರ್ತಾರೆ ಬಡ ಪರಿಸ್ಥಿತಿ ಎಲ್ಲ ಉಂಟು ಅಂಚದು ನಮ್ಮ ಎಚ್ಚರ ಹಾಕ ನಮ್ಮ ಭಾಷೆನ ಬುಳೆಪ್ಪ ನಡೆಗೆ ನಮ್ಮ ತುಂಬು ಹೋಯಿ ತುಳು ಲಿಪಿ ನನ್ನೆಲ್ಲ ಬರಡು ಒಕ್ಕ ಕವಿ ಅರುಣಾಬ್ಜರ್ನ ಬಗ್ಗೆ ನಮಗೆ ಭಾರಿ ಜನಕ್ಕೆ ವಿಷಯನೇ ಗೊತ್ತಿತ್ತು ತುಳು ಮಹಾಭಾರತನ ಬರೆಯನದು ಇನಿ ನಮ್ಮ ಉಡುಪಿಡ್ ಒಂಜಿ ಕವಿ ಕೊಡವರು ಅರುಣಾಬ್ಜರ್ ರಸ್ತೆ ಅಂಡೆಲ್ಲ ಇತ್ತು ದೊಡ್ಡ ಆರು ಬರೆತನ ತುಳುತ ಮಹಾಕಾವ್ಯ ಮಹಾಭಾರತಕ್ಕೆ ಕವಿ ಅರುಣಾಬ್ಜ ಮಾರ್ಗ ಇತ್ತು ದೊಡ್ಡ ನಮಗೆ ನನ್ನ ಅಂಡಲ್ಲ ವಾವುಡು ಕಾರ್ಯಕ್ರಮ ಒಂದು ಕ್ರಾಂತಿ ಆಯ್ತು ನನ್ನ ಅಂಡಲ ಕವಿ ಕೊಡವೂರು ಕವಿ ಅರುಣಾಬ್ಜ ರಸ್ತೆ ಬಂದ್ಪುನಾಂಜಿ ಬರಡು ಬಂದ್ಪುನಾಂಜಿ ಗುರಿ ಪಡು ಕೊಡವೂರು ತುಳುತ ಕರಿನ ವರ್ಷ 1 ವರ್ಷ ಪಿರವು ತುಳು ಲಿಪಿತ ಒಂಜಿ ಕಜ್ಜ ಮೂಲು ಕೊಡವೂರು ಶಾಲೆಡಾಂಡು 5 ಪಕ್ಕ ಭಾರಿ ಕ್ರಾಂತಿಲಾಂಡು ಈ 7,000 ಜನಕ್ಕಲು ತುಳು ಲಿಪಿನ ಸ್ವಯಂ ಆಸಕ್ತಿಡು ಕಲ್ತೇವೆ ಜೈ ತುಳುನಾಡು ಸಂಘಟನೆ ದಕ್ಕಲು ಸ್ವಯಂ ಆಸಕ್ತಿಡು ಮಾತೆಲ್ಲ ಐಕ ಬೊರ್ತು ದೀದು ಒವೇ ರೀತಿಯ ನಿರೀಕ್ಷೆ ಇಜ್ಜಂದ ಸೇವೆ ಮಲ್ತದು ಈ ಜೈ ತುಳುನಾಡುದ ನಮ್ಮ ತುಳು ಅಕಾಡೆಮಿಡು ತುಳುಕು ಕೂಡ ಏನು ಬೇಲೆಗೆ ಸಮೇತ ಅಕ್ಕಲು ಸಹಕಾರ ಕೊರ್ದು ಅಕ್ಕಲು ಮಲ್ತಿನ ಈ ಸೇವೆ ನನ್ನೆಲ್ಲ ಮುಂದುವರಿಯೋದು ಅವತ್ತೊಂದು ನಮ್ಮ ಕೊಡವರ್ದ ಯುವ ಸಂಘಟನೆ ಮೇಲೆ ಸತೀಶರು
ಸಂಘಟನೆದಕ್ಕಲ್ಲ ಆನಿ ಮೂಲ ಒಂದು ಶುರು ಮಲ್ತನ ಸಜ್ಜ ಏತು ಸ್ಫೂರ್ತಿ ಕೊರತು ಬಂಡ ಈ ತುಳುನಾಡು ಒಂದು ವರ್ಷದ ನಮ್ಮ ಭಾರಿ ಮಲ್ಲ ಮಲ್ಲ ಸಾಧನೆ ಬಂತು ಏತೋ ತುಳುಲಿಪಿ ಬೋರ್ಡಲ್ ಬಂದಿದೆ ನಮ್ಮ MLA ನಕಲು ಮಂತ್ರಿ ನಕಲು MP ನಕಲು ಮಾತು ಅಕ್ಕಲ ಬೋರ್ಡಿಗೆ ತುಳುಲಿಪಿಟ್ಟು ಮಾಡಲು ಶುರು ಮಲ್ತೇನೆ ಒಂದು ಮಾತ್ರ ಗೊತ್ತೇ ಇಚ್ಚಾಂಡಕ್ಕೆ ಗೊತ್ತಿತ್ತಂಡಲ್ಲ ಕನ್ನಡದ ರಾಜಕೀಯದ ಮಿತಿ ನಾನು ತುಳುಕ ರಾಜಕೀಯನ ಬತ್ತಂದು ಪೋಯಂಡ ಎಂಕ್ ನನ್ನ ಅಲ್ಪ ಉಳಿಗಾಲ ತಿಕ್ಕುಜಿ ನನ್ನನ್ನು ಸಪರೇಟ್ ಮನ್ಕೋರು ಬಂದು ನಾನು ಮನಸ್ಥಿತಿ ಹತ್ರ ತುಳುನು ತೆರ್ತದೆ ಎದುರುಪಾರು ಪೋಪುಜೇರಿ ನಮ್ಮ ರಾಜಕೀಯದಲ್ಲಿ ಅಪ್ಪಗ ಒಂದು ಹೆಂಚ ಆವೋಡು ನಮ್ಮ ಲಕ್ಕದ ನಮ್ಮ ಬೋರ್ಡು ಬಂದ್ಪುನ ನಕ್ಲೆಗೆ ತೆರಿಕಾದು ಕೊಂಡ ಆಟೋಮ್ಯಾಟಿಕ್ ಅದು ತುಳು ಲಿಪಿತ ಬೋರ್ಡು ಮಾತಾ ರಾಜಕಾರಣಿನ ಆಫೀಸ್ ಇಡ್ ಬರ್ಕೊಂಡು ವಿಧಾನಸಭೆಡ್ಲ ಬರ್ಕೊಂಡು ಎಂಕಲ್ನ ಕರೆನ್ಸಿ ಇಡ್ಲ ಬರ್ಕೊಂಡು 500 ರೂಪಾಯಿದ ನೋಟುಡ್ಲ ತುಳು ಲಿಪಿ ಬರ್ಕೊಂಡು ಅವು ಏಪ ಬರ್ಕೊಂಡು ಬಂದು ಎಡ್ಮನೆ ಪರಿಚಯದಾಗ ತುಳು ಸೇರಿದ್ದು ತುಳು ಅಧಿಕೃತ ಭಾಷೆ ಬಂತು ಒಂದು ಘೋಷಣೆ ಆಯಿತು ಅಂಚಾದ ಮುಂಚಿನ ಒಂಜಿ ಕಜ್ಜಲು ನನ್ನೆಲ್ಲ ಮುಂದರಿ ಅದು ಬೋರ್ಡ್ ಬಂದಿದ್ದು ನಮ್ಮ ವ್ಯವಸಾಯ ಸಹಕಾರ ಸಂಘದ ಅಧ್ಯಕ್ಷರಲ್ಲಿ ಆರ್ನ ಸಹಕಾರಿ ಸಂಘಡ್ಲ ತುಳು ಲಿಪಿತ ಬೋರ್ಡ್ ಬರುಡು ನಮ್ಮ ದೇವಸ್ಥಾನದ ಪ್ರಕಾಶರಲ್ಲಿ ಮೇರ್ ಬಂಡೇರು ಎಂಗಲ್ ಮಾಡೊಂದಿಲ್ಲ ರೆಡಿ ಮಾಡ್ತಂದಿಲ್ಲ ಪಂಡದ ಅವಲ ಬರುಡು ಅಂಚ ವಿಜಯರಲ್ಲಿ ಅರುಣ ವಿಜಯ ಮಾರ್ಗ ಅವೇನು ಮನ್ಕೊಡೋ ಪಂಡದಲ್ಲಿ ಈ ಸಂದರ್ಭದ ಬೇಡಿಕೆ ಜೀವನ ಅವು ಅತ್ತಂದ್ರೆ ನನ್ನ ಕೇಂದ್ರ ಸರ್ಕಾರ ಎಂಕ್ಲೆಗೊಂಜಿ ಕರಿನ ವರ್ಷಡೊಂಜಿ ಮಸೂದೆ ಪಾಸ್ ಮಲ್ತಂದು ಮಾತಾ ಶಿಕ್ಷಣಲ ಮಾತೃಭಾಷೆಡ್ ಆವೋಡು ಪಂಡ ನಮ್ಮ ಒಂಚೂರು ಹೋರಾಟ ಮಲ್ಪು ಇಜ್ಜಿಂದಾಂಡ ದಾದಾಪುಂಡು ಪಂಡ ನಮ್ಮ ಮಾತೃಭಾಷೆದ ವಿದ್ಯಾಭ್ಯಾಸ ಪಂಡ ನಮ್ಮ ಕನ್ನಡಡೆ ಕೂಡ ಪ್ರೈಮರಿ ಎಜುಕೇಷನ್ ಮನ್ಕೊಡಪ್ಪು ನಮ್ಮ ಅವೇನ ಅವೇರ್ ಆವೋಡು ಆ ಕ್ರಾಂತಿ ಕೊಡವುರುಡ್ದೆ ಶುರು ಆವೋಡು ಪಂಡ ತೆಂಕ ಮಲ್ಲ ಆಸೆ ಯಾಕಂದ್ರೆ ಲಿಪಿತ ಮಲ್ಲ ಕ್ರಾಂತಿ ಶುರುವಾಯಿನೇ ಕೊಡವುರುಡು ತುಳು ಲಿಪಿ ಕ್ರಾಂತಿ ಶುರುವಾಯಿನೇ ಕೊಡವುರು ಅಂಚಾದ ಅವಲ ಆವೋಡು ನಮ್ಮ ಜೋಕ್ಲನ್ನು ನಮ್ಮ ಮಾತೃಭಾಷೆಡ್ ಕಲ್ಪನೆಗೆ ಒವೇ ರೀತಿಡ್ ವಿರಾಜಾರ ಬಲ್ಲಿ ಒಕ್ಕ ನಮ್ಮವನ್ನು ಮದತ್ತದ ಜೋಕ್ಲೆಗೆ ನಮ್ಮ ಹಿರಿಯದ ಕಲ್ಪವನಂಚಿನ ಸಂಸ್ಕಾರಕ್ಕೆ ಪೋವಂದಿಲ್ಲಕ ನಮ್ಮ ಜಾಗ್ರತೆ ವಹಿಸಾವಡು ಬಾಲ ಇಂಗ್ಲೀಷ್ ಪಾತೇರಿ ಕೂಡ್ಲೆಗೆ ನಮ್ಮ ಭಾರಿ ಹುಷಾರು ಬಾಲ ಬಂಡದ ನಮ್ಮ ಯೋಚನೆ ಮಲ್ಪುನ ಮನಸ್ಥಿತಿಗೆ ಪೋರ ಬಲ್ಲಿ ದಾಯ ಪಂಡ ಪ್ರಪಂಚಡಿಕ್ಕಿನ ಪ್ರತಿ ಒಂಜಿ ಭಾಷೆಗಳ ಇನ್ನು ಸ್ಪೇನ್ಗೆ ಪೋಲೆ ರಷ್ಯಾಗೆ ಪೋಲೆ ಚೈನಾಗೆ ಪೋಲೆ ಜಪಾನ್ಗೆ ಪೋಲೆ ಪ್ರತಿ ಒಂಜಿ ಫ್ರಾನ್ಸ್ಗೆ ಪೋಲೆ ಪ್ರತಿ ಒಂಜಿ ಭಾಷೆ ದಕ್ಲೆಗಳ ಅಕಲ್ನ ಮಾತೃಭಾಷೆ ಉಂಟು ರಷ್ಯಾಡ್ ಐದು ಫೆಡರಲ್ ಕಂಟ್ರಿ ಬಂತಿದೆ ಅಕಲ್ನ ಅವನು ಇಂಚನೆ ಭಾಷಾವಾರು ಪ್ರಾಂತ್ಯ ಮಲ್ತಿದೆ ಅಕಲ್ನ ಪೂರಾ ಎಜುಕೇಷನ್ ಅಕಲ್ನ ಮಾತೃಭಾಷೆ ಹಾಕ್ಬೋದು ಅಂಚದೀನಿ ರಷ್ಯಾ ವರ್ಲ್ಡ್ ನಂಬರ್ 2 ನಂಬರ್ 3 ಪೊಸಿಷನ್ ಉಂಟು ಅಕಲ್ ಇಂಗ್ಲೀಷನ್ನು ಕಲ್ತಿದ್ದೀರಿ ಮಾತಾ ಭಾಷೆ ಯುರೋಪಿಯನ್ ಕಂಟ್ರೀಸ್ ಸಮೇತ ಅಕಲ್ನ ಮಾತೃಭಾಷೆಯನ್ನು ಏರ್ಲ ಬಿಡ್ತಿದ್ದೀರಿ ನಮ್ಮಲ್ಲ ಬಿಡ್ರೆ ಬಲ್ಲಿ ಗುಂಡ ನಮ್ಮ ಸಂಸ್ಕೃತಿ ಪೋಂಡು ನಮ್ಮ ಸಿರಿ ಪೋಂಡು ಅಂಚಾದ ಈ ಬಗ್ಗೆ ಒಂಜಿ ಮಲ್ಲ ಕ್ರಾಂತಿ ಆವಡು ಸ್ವಲ್ಪ ಇತ್ತನ ಮಾತಾ ಶಿಕ್ಷಕರನ್ನ ನಕ್ಲೆಗ್ಲ ನಿಖಲ್ ಮಂತಿನ ಸೇವೆಗೆ ಅಕಾಡೆಮಿದ ಪರವಾದಿ ಅನ್ನೋ ಸೊಲ್ಮೆಲನ್ನು ಸಂದವನ್ನು ಜೈ ತುಳುನಾಡು ಸಂಘಟನೆದ ನಮ್ಮ ಕಿರಣರು ಶರತರು ಸುಮಾರು ಜನ ಮಾತರೆಗ್ಲ ರಾಜೇಶರು ಮಾತರೆಗ್ಲ ಸೊಲ್ಮೆಲನ್ನು ಸಂದವನ್ನು ಮುಂಚಿನ ಕೊಡವೂರದ ಯುವಕ ಸಂಘಟನೆದ ಲೆಕ್ಕನೆ ಅಯ್ಯಪ್ಪ ಭಕ್ತರ್ನ ಒಂಜಿ ಸಂಘಟನೆದ ಲೆಕ್ಕನೆ ಪ್ರತಿ ಒಂಜಿ ಸಂಘಟನೆಲ್ಲ ಎನ್ನ ಭಾಷೆ ಎನ್ನ ಸಂಸ್ಕೃತಿ ಐದು ಬೊಕ್ಕ ಎನ್ನ ದೇಶ ಇನ್ನೇನು ಮದಪಂದೆ ಮುಂದುವರಿಯೋಡು ಯಾಕಂಡ ಬೇರೆ ಗಟ್ಟಿ ಚಂದ ಫಲ ಎಡ್ಡ ತಿಕ್ಕುಜಿ ಬಂತು ನಮ್ಮ ಮದಪರ ಬಲ್ಲಿ ಪಂಡದು ಬಂಡದ್ದು ನನ್ನ 2 ಪಾತ್ರೆಯನ್ನು